ನಮಸ್ಕಾರ, ವೆಲ್ಕಮ್ ಬ್ಯಾಕ್ ಟು ಮೈ ಚಾನಲ್. ಇನಿ ನಮ್ಮ ಚಾಕ್ಲೇಟ್ ಬಾಲ್ಸ್ ಮಲ್ಪುನೆಂಚಂದ ತೂಕ ಉಂದೆನ್ ಮಲ್ಪರೆಗು ಒಂಜಿ ಬನಲೆಗ್ 4 ಚಮಚದಾದ್ ತುಪ್ಪ ಪಾಡ್ಲೆ, ಐಕ್ 3 ಕಪ್ದಾದ್ ಮಿಲ್ಕ್ ಪೌಡರ್ ಪಾಡ್ಲೆ, ಇತ್ತೆ ಚೂರು ಮಿಕ್ಸ್ ಮಲ್ಪಲೆ, ಇತ್ತೆ ಈಗ 2 ಚಮಚದಾದ ಕೋಕೋ ಪೌಡರ್ ಪಾಡ್ಲೆ, ಲಾಯ್ಕ್ ಮಿಕ್ಸ್ ಮಲ್ಪಲೆ 3-4 ನಿಮಿಷ ಮುಟ. ಗ್ಯಾಸ್ ಅನ್ನು ಮೆಲ್ಲನೆ ದೀಲೆ, ಮಿಲ್ಕ್ ಪೌಡರ್ ಗಂಟಾದ ಇತ್ತಂಡ ದೆಪ್ಪುಲೆನ ಇತ್ತೈಕ್ ಸಣ್ಣ ಮುರ್ದಿನ ಕ್ಯಾಶುಲ ಬಾದಾಮ್ಲ ಪಾಡ್ಲೆ, ಇತ್ತ 1 ಕಪ್ದಾದ್ ಪೊಡಿ ಮಲ್ದಿತ್ತಿನ ಸಕ್ಕರೆ ಪಾಡ್ಲೆ, ನೆಕ್ಕಿತ್ತಂಜಿ 1/2 ಕಪ್ದಾದ್ ಪೇರ್ ಪಾಡ್ಲೆ, ಪೇರು ಒರನ್ನೆ ಮಸ್ತ್ ಪಾಡ್ರೆ ಪೋರ್ಚಾವು ನೀರಾವು ಚುರ್ಚುರೆ ಪಾಡ್ಲೆ. ಇತ್ತನೆಕ್ ಕೂಡ 1/2 ಕಪ್ದಾದ್ ಪೇರ್ ಪಾಡ್ಲೆ, ಇತ್ತೊಂದು ಸರಿಯಾದ ಕನ್ಸಿಸ್ಟೆನ್ಸಿ. ಇತ್ತನೆಕ್ 1 ಚಮಚದಾದ ಬೆಣ್ಣೆ ಜಿಂಡ ತುಪ್ಪ ಪಾಡ್ಲೆ, ಯಾನ್ ಮೂಲ ತುಪ್ಪ ಪಾಡೊಂದುಲ್ಲ, ಲಾಯ್ಕ್ ಮಿಕ್ಸ್ ಮಲ್ತೊಂಡ್ಲೆ. ಇತ್ತೊಂದು 5 ನಿಮಿಷ ಆತಂಡ ಇತ್ತೆ ಕೈಕ್ ಒಂಚೂರು ತುಪ್ಪ ಪಾಡ್ದೆ ನಮ್ಮ ಪುಂಡಿ ಮಲ್ತಿಲೆಕ್ಕ ನಿಂದೆಲ್ಲ ರೌಂಡ್ ಮಲ್ತಲೆ. ಮುಂದೇನು ಪೊಡಿ ಮಲ್ತಿನ ಸಕ್ಕರೆ ಮಿಕ್ಸ್ ಮಲ್ತಲೆ ಧಾರವಾಡ ಪೇಡದ ಲೆಕ್ಕ ತೋಜುನು ತೀಯರೆ ಅಂದ್ರೆ ಟೇಸ್ಟ್ ಡಿಫ್ರೆಂಟ್ ಉಪ್ಪುಂಡು. ನಿಕ್ಲೆಗೊಂದು ರೆಸಿಪಿ ಇಷ್ಟ ಅಂಡ ಲೈಕ್ ಮಲ್ಪ್ಲೆ, ಅಂಚನೆ ಫ್ಯಾಮಿಲಿ ಆ್ಯಂಡ್ ಫ್ರೆಂಡ್ಸ್ದ ಶೇರ್ಲ ಮಲ್ಪ್ಲೆ. ನಿಕುಲೆನ್ನ ಚಾನಲ್ಗೆ ಫಸ್ಟ್ ಟೈಮ್ ಬರ್ತೀನಂಡ ಸಬ್ಸ್ಕ್ರೈಬ್ ಮಲ್ಪರಲ್ಲ ಮದ ಪಡೆ. ಒಂದು ವಿಡಿಯೋ ತೀನ ಮಾತೆರೆ ಗ್ಲಾಸ್ ಸೊಲ್ಮೆಲು.